ಐತಿಹಾಸಿಕ ಬರಾಯ ಅರಮನೆಟುಲ್ಲ ಬರಾಯ ಅರಮನೆಟು ಮಾಲ ಕಾರ್ಯ ಒಂದುಂಡು ಮಾಲ ಕಾರ್ಯ ಪಂಡ ಮಹಾಲಯ ಕಾರ್ಯ ಅಂದ್ ಪುತಾರೆ ತುಲೆ ಈ ಒಂಜಿ ಬಾರಿ ಮಲ್ಲ ಕಲ್ಲು ಈ ಬಾರಿ ಮಲ್ಲ ಕಲ್ಲಿಡು ಒರಿ 2 ಜನ ಕಡೆಯಾರಂತೂ ಸಾಧ್ಯ ಇಜ್ಜಿ 4 ಜನ ಮಿನಿಮಮ್ ಬೋರ್ಡ್ ಒಂದು ಅನ್ನಂಚಿನ ಕಲ್ಲು ಬರಾಯ ಅರಮನೆ ಪಂಚಿನ ವಿಶೇಷವಾದ ಚಿತ್ತ ಕಡಪಿ ಕಲ್ಲು ಈ ಕಡಪಿಗಳಿತ್ತು ಪಚ್ಚಿರ ಕಡೆ ಒಂದು ಲಿರಿ ದಾಯಗ ಸರ್ ಒಂದಿತ್ತೆ ಪಚ್ಚಿರ್ ಎಂಕ್ಲೆಗೆ ಶಿವಪ್ರಸಾದ್ ಅಜ್ಜಿಲಿರುವಂತ ಮಾಹಿತಿ ಕೊರ್ಪೇರು ಅರೇನು ಹೊರ ತೊಚ್ಪಲ್ಲೆ ದೇವಂಡ ಇಂಚ ಸರ್ ದಾಯತ ಒಂದು ಇತ್ತೆ ಪಚ್ಚಿರ ದಾಯ ಕಡೆ ಒಂದು ಇನಿ ಪಿಲಕಾಯ್ದ ಗಟ್ಟಿ ಮಲ್ಪರ ಉಂಡು ಒಂಜಿ 200-300 ಜನಕ್ಕೆ ಬೊಡಿದ್ನ ಪಿಲಕಾಯ್ದ ಗಟ್ಟಿ ಆವಡು ಅಂಚ ಅದನ್ನ ಅಲ್ಪ ಎಲ್ಪ ಪಿಲಕಾಯ್ದು ಇನಿ ಮುಲ್ಪ ಊರ್ದ ಜವಣೇರು ಒಂಜಿ ಮೂರ್ದು ಅಜತ್ತದು ಬೊಕ್ಕ ಕಲ್ಲುಡು ಕಡೆಪುನಂಚಿನ ಈ ಕಾರ್ಯಕ್ರಮ ಈ ಕಲ್ಲುದ ಬಗ್ಗೆ ಒಂದಿಟ್ಟು ಒಂಜಿ ಹೊರ ಸೇರ್ನ 16 ಸೇರಾರಿ ಕಡೆಪುಣು ಆತ ಮಲ್ಲ ಕಲ್ಲೊಂದು 16 ಸೇರಾರಿ ಬೊಡಿದ್ನಾತ್ ಸಾಹಿತ್ಯಲು ಪೂರ ಇತ್ತಂದ್ಲ ಮಾತ್ರ ಗಟ್ಟಿದ ಜವಣೇರು ಕಲ್ಲದಲ್ಲಿ ಕೊನೆ ಗಟ್ಟಿದ ಕಲ್ಲದಲ್ಲಿ ಕೊನೆ ಜವಣೇರು ಬೋಡಪ್ಪು 4 ಜನ ಅಂಚ ಮುಲ್ಪ ನಮ್ಮ ಈ ಗ್ರಾಮಡು ಗಟ್ಟಿದ ಜವಣೇರು ಈ ಕಲ್ಲು 4 ಜನ ಕುಲ್ಲುದೇರು ಕಡೆ ಒಂದು ಅಕ್ಲ ಶ್ರಮದಾನ ನೆಟ್ ಏರ್ಗಳ ದುಡ್ಡು ಸಂಬಳ ಬೆನ್ಪುನಕ್ಲ ಏರ್ಲೆಜ್ಜಿ ಅಕ್ಲ ಪೂರ ಅಕ್ಲ ಶ್ರದ್ಧೆಡು ನಿಷ್ಠೆಡು ಇಡೆ ಬಹುದೇರು ಕರಿನ ಆಯು 100 ವರ್ಷ ಬೇಕಲ್ಲ ಇಂಚಾನೆ ಈ ಊರ್ದಕ್ಲ ಪೂರ ಸೇರ್ದು ನಿಷ್ಠೆಡು ಅತ್ಯಂತ ಶ್ರದ್ಧಾ ಭಕ್ತಿಡು ಈ ಬಾಲ ಕಾರ್ಯವನ್ನು ನಡಪಡೋನ್ ಬರೋದಿಲ್ಲ ಮಾತಾರಲ್ಲ ಅಂಚನೆ ಇನಿ ಜವಣೇರು ಮಾತ್ರ ಸೇರ್ದೇರಿ ಈ ಕಾರ್ಯಕ್ರಮ ನಿರಂತರವಾದ ನಡಪಡು ಸೂರ್ಯ ಚಂದ್ರ ರಿಪ್ನ ಸಮಯ ನೆಟ್ ದಾಲ ವಿವರಿತಿದ ನ್ಯೂನತೆ ಬರ್ರಬಲ್ಲಿ ಪಂಪ ಶ್ರದ್ಧೆ ಹಾಕಲ್ಲ ಉಂಡು ಆಗಲ ಹಿರಿಯಾಕಲಿಕ್ಕೊಳ್ಳು ಲಾಗಾಯ್ತು ಮಲ್ತೊಂಬಾದಿನೋ ಅಂಚ ಇನಿ ನೆಟ್ ಭಾಗವಹಿಸೋದು ಬಾರಿ ತುಂಬಾ ಉತ್ಸಾಹಡು ಭಾಗವಹಿಸೋದು ಜವಣೇರು ಅಕ್ಲ 4 ಜನ ಜವಣೇರು ಮಕ್ಕಳು ಮುಲ್ಪ ನಮ್ಮ ಸ್ಥಳೀಯರು ಅಕ್ಲ ಒರಿ ಯಾರ ರಾಜಿತ್ ಪಂಡದು ಅಜಿತ್ ಪಂಡದು ಬೊಕೊರಿ ಸ್ವಸ್ತಿಕ್ ಪಂಡದು ಬೊಕೊರಿ ವಿಶ್ವನಾಥ್ ಪಂಡದು ಬೊಕೊರಿ ಶರತ್ ಪಂಡದು ಮಕ್ಕಳು ಪೂರ ಬೇತೆ ಬೇತೆ ಅಕ್ಲಕ್ಲ ವ್ಯವಹಾರಡು ಬೇತೆ ಬೇತೆ ಕೆಲಸ ಮಲ್ಪೇರು ಅಂಡ್ಲ ಈ ಒಂಜಿ ಮಾಲಯ ಕಾರ್ಯದ ನಿಮಿತ್ತ ಅಕ್ಲ ಒಂಜಿದಿಂತ ಪೂರ ಕೆಲಸನ ಬದಿಕ್ ದೀದ್ ಶ್ರಮ ವಹಿಸಾದ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಫುಲ್ ಭಕ್ತಾದಿಲೆಗ್ ಎಡ್ಡೆ ಪೂರ್ಣ ಪ್ರಮಾಣದ ಕಡಂಬುದ ಪ್ರಸಾದ ತಿಕ್ಕೋಡು ಪಂಡದು ಈ ಶ್ರಮದಾನಡು ಭಾಗವಹಿಸ ಸರ್ ಎಂಚಾಪುಂಡು 4 ಜನ ಕಡೆಯುಡು ಬಚ್ಚುಂಡು ಇತ್ತ ವರ್ಷದ ಕಡೆ ಅಭ್ಯಾಸ ಆತಂದು ಇಜಿಂದ ಸುರು ಪಿಂಚ ಕಡೆನಾಗ ಬೇರೆ ಇಡಕ್ಕೆ ಬಿಟ್ಟು ತಿಕ್ಕೊಂದು ಮತ್ತ ಸನ್ನಿವೇಶಲು ಇಲ್ಲ ಸರ್ ಕಡೆ ಅಭ್ಯಾಸ ಆತಂದು ಕಡೆದ ಅಭ್ಯಾಸ ಆತನ ಇತ್ತೆ ಕಡ್ಯಾರ ನಿಕ್ಲೇನಾ ಈಜಿ ಭಗತ್ ಕಡಪನ ಸರ್ ದಾದಾ ಅನ್ಪಾರೆ ಸರ್ ದೇವರನ ಕಾರ್ಯತೆ ದೊಡ್ಡ ಕಾರ್ಯ ದಾಳದ ತೊಂದರೆ ಖುಷಿ ಅವ್ರದಕ್ಕೆ ಪೂರ ಸೇರ್ದು ಮನ್ಪಣತೆ ಅಂಚದನ ಖುಷಿ ಆಪಣ ಎಂಗ್ಲೆಲ್ಲ ತೊಲೆ ಒಂದು ಕಲ್ಲು ಫಸ್ಟ್ ರುಚಿಪೋಡು ಸರ್ ಈ ಕಲ್ಲು ಒಂಜಿ ಏತು ಮಲ್ಲ ಅಂದ್ ಚೂರು ಲಕ್ಲೆನ ಚೂರು ತೊಲೆ ಒಂದು ಕಲ್ಲು ಏತ್ ಮಲ್ಲ ಉಂಡು ಒಂದು ಚೂರು ತೊಜಿಪಬ ಒಂದು ಈ ಕಲ್ಲುಡು ಒರಿ ರಡ್ಡಂತೂ ಕಡೆಯಾರ ಸಾಧ್ಯಜಿ ಒರಕ್ 16 ಸೇರಾರಿ ಕಡೆಪ್ಪು ನಂಚಿತನ ಕಲ್ಲು ಇತ್ತೆ ಗಟ್ಟಿಗೆ ಪಚ್ಚಿರ್ಲ ಅರಿಲ ಕಡೆ ಒಂದು ಒಂದು 4 ಅಡಿ ವ್ಯಾಸ ಇಪ್ಪುನಂಚಿನ ಒಂಜಿ ಚಕ್ರಾಕಾರದ ಕಲ್ಲೊಂದು 4.5 ಅಡಿ ವ್ಯಾಸ ಉಂಡಾಯ್ತಾ ಆಯ್ತಾ ಸರ್ಕಲ್ದ ಸರ್ಕಲ್ದ ವ್ಯಾಸ ಓಕೆ ಒಂದು ಲಾಚಾರ್ದಾಯ ಕಡೆಯಾರ ಸಾಧ್ಯ ಲಾಚಾರ್ದಾಯ ಸುತ್ತು ಬರಲಿ ಆತ ಇಂಚಾನೆ ಕಲ್ಲು ಸುತ್ತು ಬರಲಿ ಆತ ಕಲ್ಲಿಗಿತ್ತ ಲಾಚಾರ್ದಾಯ ಸುತ್ತು ಮಾತ್ರ ಬರ್ರಪ್ಪನ ಕಡೆಪು ನಂಚಿತ ಇಂಚಿನ ಗಟ್ಟಿಗೆ ನಾವು ಒಂದು ಬರಾಯ ಅರಮನೆದ ವಿಶೇಷ ಬರಾಯ ಅರಮನೆ ಇಟ್ಟು ಮಾಲಯ ಕಾರ್ಯದಲ್ಪ ಕಡೆಪು ನಂಚಿತ್ನ ಕಲ್ಲಿಡು ಒರಿ 2 ಜನ ಕಡೆಯಾರ ಆಪುಜಿ 4-5 ಜನ ಕಡೆಪು ನಂಚಿತ್ನ ಮಾವಲ್ಲ ಕಲ್ಲಡಿತ ಕಡೆ ಒಂದುಲೇರು ಒಂದು ಸುಮಾರು ವರ್ಷದಿಂಚಿ ಬರೋಂದುಂಡು ಒಂದು ಸೂರ್ಯಚಂದ್ರ ವಿಪ್ಪುನೇಟ ಇಂಚನ ಇಪ್ಪೊಡು ಮನ್ಪಿನ ಆಶಯ ಮುಕಲ್ನ ಈ ಸಹಕಾರ ಇಂದುವೇ ಪ್ರೀತಿ ಇಂದುವೇ ರೀತಿಯ ಒಡನಾಟ ಇಂಚನ ಇಪ್ಪಡೊಂದು ಬರಾಯ ಅರಮನೆದ ಕಡೆಪ್ಪಿ ಕಲ್ಲದ ವಿಶೇಷ ಸ್ಟೋರಿ ವನೀಶ್ ನೊಟಕು ದಾಮೋದರ ತೊಂಡಲೆ ಸುದ್ದಿ ನ್ಯೂಸ್ ಬರಾಯ.